ದೊಡ್ಡನೆ ಇತ್ತು ಬಟಾಟೆ ಮಾತ ಯಾನ್ ಬರ್ಪುನ ಚೂರು ಲೇಟ್ ಆಪುಂಡೆ ತಡಿ ಫತ್ತು ಬಟಾಟೆ ಜಾಸ್ತಿ ಬೇಯ್ಪಾದುಂಡತೆ ನೆಂಚ ಕಟ್ಟಾಂಡ್ ಇಂಕ ಒರ್ತಿಯ ವಿಡಿಯೋ ಮನ್ಪುನತೆ ಇಂಕ ಬಂಗ ಒಂದುಂಡು ಟ್ರೈ ಮಂತೊಂದುಲ್ಲ. ನಮಸ್ಕಾರ ಮಾತ್ರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತ್ರಿಗಳ ಸ್ವಾಗತ. ಇನಿ ಉಂಡತೆ ಯಾನೊಂಜಿ ಬಾರಿ ಪೊಲದ ರೆಸಿಪಿ ನಿಕ್ಲದು ಟ್ರೈ ಮಂತೊಂದುಲ್ಲ. ಲಾಸ್ಟ್ ಟೈಮ್ ಮಸ್ತ್ ಜನ ಕಮೆಂಟ್ಸ್ ಪಾಡ್ದಿತ್ತಾರೆ ಬಟಾಟೆ ಕಬಾಬ್ದ ರೆಸಿಪಿನು ಎಂಕ್ಲೆದ್ರು ಕನಲೆ ಪಂಡದು ಅಂಡ ಎಂಕ ಮನ್ಪರ ಆದಿತ್ತುಜಿ ಐಕ್ ಇನಿ ನಿಕ್ಲೆಗೆ ಮಾತ್ರೆಗೋಸ್ಕರಲ ಈ ಬಟಾಟೆ ಕಬಾಬ್ದ ರೆಸಿಪಿನ ನಿಕ್ಲೆದ್ರು ಕನ ಒಂದುಲ್ಲ. ಬಟಾಟೆ ಕಬಾಬ್ ತಿನಿಯಾರೆ ಏತ್ತು ಶೋಕ್ ಆಪುಂಡ ಆತೆ ಸುಲಭವಾದಲ ಮನ್ಪೊಲಿ ಅಂಚಾದ ಈ ರೆಸಿಪಿನ ನಿಕ್ಕಲ ಇಲ್ಲದ ಟ್ರೈ ಮನ್ಪಲೆ ಟ್ರೈ ಮಂತರ್ಡ ನಮ್ಮ ಕಮೆಂಟ್ಸ್ ಬಾಕ್ಸ್ಡ್ ಪಲ್ಲೆ ರೆಸಿಪಿ ಎಂಚ ಆಪುಂಡು ಪಂಡದು ನಮ್ಮ ವೆಜ್ ಇಪ್ಪದೆ ಆ ಟೈಮಡು ಮಾತ ಈ ರೆಸಿಪಿನ ಮಾತ ಮಂತಂಡ ಬಾರಿ ಶೋಕ್ ಆಪುಂಡು ದಾಪಂಡ ತಿನಿಯರ ಮಸ್ತ್ ಟೇಸ್ಟಿ ಆದಿಪ್ಪುಡು. ಅಂಚಾದ ಏರ್ಲ ವಿಡಿಯೋ ಸ್ಕಿಪ್ ಮನ್ಪುಚ್ಚಿ ಯಾನ್ ಬಟಾಟೆ ಕಬಾಬ್ನು ಮಸ್ತ್ ಸುಲಭಡಿ ಎಂಚ ಮನ್ಪುನು ಪಂಡದು ಯಾನ್ ಈ ವಿಡಿಯೋ ತೆರಿಪಾದು ಕೊರ್ಪೆ ನಿಕ್ಲೆಗ್. ಅಂಚಾದ ಏರ್ಲ ವಿಡಿಯೋ ಸ್ಕಿಪ್ ಮನ್ಪುಚ್ಚಿ ಕಡೆ ಮುಟ್ಟ ತೂಲೆ ಫಸ್ಟ್ ಗುಂಡತೆ ಬಟಾಟೆ ನಿಂಚ ಸ್ಲೈಸ್ ಮಂತ್ ದೀವೋಡು ಮಸ್ತ್ ದಪ್ಪ ಹತ್ತು ಅಂದೆ ಇಂಚ ಸಪೂರಡೆ ಸ್ಲೈಸ್ ಮಂದಿವೋಡು. ಸ್ಲೈಸ್ ಮಂದಿನ ಬಟಾಟೆ ಉಂಡತೆ ಅವೆಕ್ ಮುರ್ಕುನಾತ್ ನೀರು ಪಾಡ್ದು ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡ್ದು ನಮ್ಮ ಎತ್ತ ಬೇಯರ ದೀವೋಡು. ಬೇಯ್ಪುನಿ ಪಂಡ ಫುಲ್ಲು ಬೇಯರ ದೀಪುನಿ ಅತ್ತು ಒಂಜಿ 75% ದಾತು ಇತ್ತೆ ನಮ್ಮ ಬೇಯ್ಪೋಡು. ಫಸ್ಟ್ ಇತ್ತ ಬಟಾಟೆನ ಬೇಯ್ಪಾದ ಬೊಕ್ಕ ನಿಕ್ಲೆಗ್ ಇಂಚ ಮನ್ಪುನಿಂದ ತೋಪಾವೆ. ನಮ್ಮ ಇಲ್ಲದ ಉಂಡತೆ ಗ್ಯಾಸ್ ಖಾಲಿ ಆಂಡು ಕೋಡೆ ರಾತ್ರೆ ಅಂಚಾದ ಇನ್ನು ನಾನು ಇಂಡಕ್ಷನ್ ಯೂಸ್ ಮಂತೊಂದುಲ್ಲ. ಗ್ಯಾಸ್ ಬುಕ್ ಮಂತದವು ಬನ್ನಕ ಲೇಟ್ ಆವು ಅಂಚಾದ ಇನ್ನು ಇಂಡಕ್ಷನ್ ಎನ್ನ ಅಡಿಗೆ ಬಟಾಟೆ ಉಂಡತೆ 75% ದಾತು ಬೇಯ್ದಾಂಡು ಯಾನ್ ಬರ್ಪುನ ಚೂರು ಲೇಟ್ ಆಪುಂಡೆ ತಡಿ ಫತ್ತುಂಡು ಅಂಚಾದ ಇತ್ತದೇನು ಉಂಡತೆ ನಮ್ಮ ಒಂಜಿ ಆಯ್ತ ನೀರು ದೆಪ್ಪುಗ ಅವೇರ್ತು ಬೊಕ್ಕ ಮಸಾಲೆ ಮಾತ ಪಾಡ್ಗ. ನೀರು ಮಾತ ಅರ್ಥದ ದೆತ್ತದಾಂಡು ಯಾನ್ ಕುಡೋರ ಪನೊಂದುಲೆ ಬಟಾಟೆನ ಜಾಸ್ತಿ ಬೇಯ್ಪ ಹೊಡ್ಚಿ ದಯಪ ಅಂದ ಬೊಕ್ಕ ಕಟ್ಟು ಹಾಪುಂಡು ನಮೈತೆಂದಕ್ಕೆ ಬೋಡಾಯಿನ ಫಸ್ಟ್ ಮಸಾಲೆನ ಪಾಡ್ಗ. ಯಾನುಂಡತೆ ಈಸ್ಟ್ರಂದಕ್ಕೆ ನಾನು ಚಿಕನ್ ಕಬಾಬ್ ಮಸಾಲ ತೆತ್ತೊಂದೆ ಇಂದೇನಿತ್ತೆ ಬಟಾಟೆಗೆ ಪಾಡ್ಗ. ಇಂಕ ಒರ್ತಿಯ ವಿಡಿಯೋ ಮನ್ಪುನತೆ ಇಂಕ ಬಂಗ ಒಂದುಂಡು ಒಂಜಿ ಕೈಟ್ ಪತ್ತೊಂದು ಒಂಜಿ ಕೈಟ್ ಮಸಾಲೆ ಮಾತ ಪಾಡ್ರೆ ಮಸಾಲೆ ಪಾಡ್ದ ಆಯ್ಬೊಕ್ಕ ಐಕ್ 1 ಸ್ಪೂನ್ ದಾತ್ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ. ಇತ್ತೆ ಉಂಡತೆ ಉಪ್ಪು ಮಾತ ಪಾಡುನ ಬೊರ್ಚಿ ದಾಯಪಂಡೆ ಕಡೆ ಬೇಯ್ನಾಗ ಬಟಾಟೆಗೆ ಪಾಡ್ದ ಬೊಕ್ಕ ಐತ ಮಸಾಲೆ ಎಲ್ಲ ಉಪ್ಪುಂಡು ಅಂಚ ಅದು ಉಪ್ಪು ಪಾಡುನ ಬೊರ್ಚಿ ನಾನೇನು ಮಿಕ್ಸ್ ಮನ್ಪುಗ. ಫಸ್ಟ್ ಗುಂಡತೆ ನೀರು ಪಾಡೊರ್ಚಿ ದಾಯಪಂಡ ಬಟಾಟೆ ಇದ್ದಾನೆ ನೀರು ಉಪ್ಪುಂಡು ಜಸ್ಟ್ ಇಂಚ ಮಿಕ್ಸ್ ಮನ್ಪುಗ ನಮ್ಮ. ಇಂದೇ ಬಟಾಟೆಗೆ ಮಸಾಲೆ ಮಾತ ಪಾಡ್ದಾಂಡು ಇಂದೇನು 10 ನಿಮಿಷ ದೀವೋಡು 1/4 ಗಂಟೆ ದೀವೋಡು ಅಂಚ ಮಾತ ದಾಲ ಇಜ್ಜಿ ನಾನು ಉಂಡತೆ ಡೈರೆಕ್ಟ್ ನಮ್ಮ ಫ್ರೈ ಮನ್ಪೊಲಿ. ಇನ್ನು ಒಂಚೂರು ಏನಾರ್ದು ಮಿಸ್ಟೇಕ್ ಆಂಡವು ದಾದ ಪಂಡ ಬಟಾಟೆ ಒಂಚೂರು ಜಾಸ್ತಿ ಬೇಯ್ಪಾಯವೆ ಯಾರು ಮೊಬೈಲ್ ತೂತು ಪಿದಾಯ್ಕು ಲೋಂದಿನಿ ಬನ್ನಾಗ ಅಂದು ಸಾಧಾರಣ ಬೇಯ್ದಾತುಂಡು ಅಂಚ ಅದು ಚೂರು ನಿಕ್ಕಲೆಂದ್ರು ಮನ್ಪನಕ ಮಿಸ್ಟೇಕ್ ಅಂಡು ಬಟ್ ನಿಕ್ಕಲು ಏನಲ್ಲಕ ಮಿಸ್ಟೇಕ್ ಮನ್ಪೋರ್ಚಿ ಜಸ್ಟ್ ಒಂಜಿ ಚೂರು ಬಟಾಟೆನ ಬೇಯ್ಪಾಲೆ ಐರ್ದು ಬೊಕ್ಕ ಡೈರೆಕ್ಟ್ ದೆತ್ತದು ಮಸಾಲೆನ ಒರೆಂಕಾಲೆ ಇತ್ತನ ಮಂದಿನ ಫ್ರೈ ಮನ್ಪುಗ. ಇತ್ತ ಉಂಡತೆ ನಮ್ಮ ಲೋ ಫ್ಲೇಮ್ ಹಿಡಿದು ಇದು ಬಟಾಟೆನ ಫ್ರೈ ಮನ್ಪುಗ. ಇತ್ತ ಉಂಡತೆ ನಮ್ಮ ಮಸ್ತ್ ಫ್ರೈ ಮನ್ಪರಿಜ್ಜಿ ಬಟಾಟೆನ ಎಕ್ಕಡು ನಮ್ಮ ಬೇಯ್ಪಾದ ಆತುಂಡತೆ ಇತ್ತ ಚೂರು ಮಸಾಲೆ ಚೂರು ಫ್ರೈ ಆಯ್ನೆಟ್ಟ ಫ್ರೈ ಮಂತದ್ದು ಅವೆರ್ದು ಬೊಕ್ಕ ನಮ್ಮ ದೆಪ್ಪೋಡು. ಮಸ್ತ್ ಸುಲಭಾಯಿನ ಬಟಾಟೆ ಕಬಾಬ್ ರೆಡಿ ಆಂಡು ತೂಲೆ ಎಂಚ ತೋಜುಂಡು ಪಂಡದು ಮಸ್ತ್ ಕಲರ್ಫುಲ್ ಆದುಂಡು ಅಂಚನೆ ಮಸ್ತ್ ಟೇಸ್ಟಿ ಆದುಂಡು. ಯಾನಿತ್ತ ಫಸ್ಟ್ಗೆ ತಿನ್ಪೆ ಅವಾಗ ತೂಕ ಎಂಚ ಆತುಂಡು ಪಂಡದು.
ಬಟಾಟೆ ಕಬಾಬ್ದ ರೆಸಿಪಿ ತೂಯರತ್ತೆ ಏತ್ ಸುಲಭ ಉಂಡು ಮನ್ಪರೆ ಪಂಡದು ನಿಕ್ಕೆಲ್ಲ ಇಲ್ಲಡರ ಟ್ರೈ ಮನ್ಪಲೆ ಶೋಕು ಅಂಡ ಎಂಕ್ ನಮ್ಮ ಕಮೆಂಟ್ಸ್ ಬಾಕ್ಸ್ ತೆರಿಪಾಲೆ ರೆಸಿಪಿ ಎಂಚ ಆತಂಡು ಪಂಡದು ಅಂಡ ನಿಕ್ಲಿನ ಎದುರಿನಿ ಇಂಕ್ ಕರೆಕ್ಟ್ ಆದ ಪ್ರೆಸೆಂಟೇಷನ್ ಕೊರಾಯಿಜಿ ಟೈಪ್ ಪಂಡ ಅನ್ನಂತೆ ಬಟಾಟೆ ಜಾಸ್ತಿ ಬೇಯ್ಪಾದುಂಡತೆ ನೆಂಚ ಕಟ್ಟಾಂಡು ಐಕ್ ನಿಕ್ಲ್ ಡೈನ್ ಸಾರಿ ಕೇನ್ವೆ ಯಾನ್ ದುಂಬು 2 ಸಲ ಮಂತೈತೆ ತಪ್ಪಗ ಮಸ್ತ್ ಶೋಕ್ ಬತ್ತೈತನು ಕೋಟಿಂಗ್ ಆವಡ್ ಬೊಕೊಂದು ನೆಂಚ ಉದ್ದೊದ್ದನೆ ಇತ್ತನು ಬಟಾಟೆ ಮಾತ ಅಂಡ ಇನಿ ಪ್ರೆಸೆಂಟೇಷನ್ ಅಡಿ ಅನ್ನ ಫ್ಲಾಪ್ ಆಂಡ್ ಅಂಡಲ ಮಲ್ಲೆಜ್ಜಿ ನಿಕ್ಲೆಗೋಸ್ಕರ ಯಾನ್ ಮಂತೀನಿ ನಿಕ್ಲ ಇಲ್ಲದ ಟ್ರೈ ಮನ್ಪಲೆ ಮಾದರಿಗಳ ಇಷ್ಟ ಉಂದಿ ಅನ್ನ ಮಸ್ತ್ ನಂಬಿಕೆ ಪನೊಂದುಲ್ಲ ಪಂಡ ನಮ್ಮ ಇಲ್ಲದ ಪ್ರತಿ ಒರಿಯಗಳ ಇಷ್ಟ ಅಂಜಾದ ಈ ರೆಸಿಪಿ ನಿಕ್ಲ್ ಟ್ರೈ ಮನ್ಪಲೆ ಯಾನ್ ಚೂರ್ ತಿಂಪೆ ಶೋಕ ಆತನು ಇನಿ ಉಂಡತೆ ಯಾನ್ ಮಂತದ ಯಾನ್ ಐತಿ ನೋಡ್ತಾ ಬಡ ಮುಲಿ ಇಲ್ಲಡಿ ಏರ್ಲ ಇಜ್ಜೇರು ಪೂರೆಲ್ಲ ಡ್ಯೂಟಿ ಪೋತೇರು ಅಂಜಾದು ಯಾನ್ ಮಂತದ ಯಾನ್ ಐತಿ ನೋಡು ಶೋಕಾಂಡಲ ಎಂಕೆ ಎಡ್ಡೆ ಐಜಿಂಡಲ ಎಂಕೆ ಆಂಡಲ್ಲ ಶೋಕ ಆತನ್ ಅವೇ ಸತ್ಯ ಶೋಕ ಆತನ್ ಪರೊಂದಿದೆ ನಿಂತ ವ್ಲಾಗ್ ಮುಗೀತೊಂದಿಲ್ಲ ನಿಕ್ಲೆಗೆ ಈ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಂತದ ಕಮೆಂಟ್ ಮನ್ಪಲೆ ಅಂಚನೆ ನಮ್ಮ ಚಾನಲ್ ನೇರು ಸಬ್ಸ್ಕ್ರೈಬ್ ಆತ ಜರ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ಟುಡೋಸ್ ಮನ್ಪಲೆ ಪೇಜನ್ನು ಮಾತೆಲ್ಲ ಫಾಲೋ ಮನ್ಪಲೆ ನಿಕುಲು ಏತ್ ನಮ್ಮ ಸಬ್ಸ್ಕ್ರೈಬ್ ಮನ್ಪರ ಏತ್ ನಮ್ಮ ಚಾನಲ್ ವ್ಯೂಸ್ ಮನ್ಪರ ಅದನ್ನ ಏತ್ ನಮ್ಮ ವಿಡಿಯೋಸ್ ಲೈಕ್ಸ್ ಕೊರ್ಪರ ಆತ್ ನಿಖಿಲ ಕಡೆ ಹಿಡಿದು ನಮಕ್ ಸಪೋರ್ಟ್ ತಿಕ್ಕುಡು ಪನೊಂದು ಇಡೇ ನಿತ ಬ್ಲಾಗ್ ಮುಗಿತೊಂದುಲೆ ನಿಕ್ಲೆಗೆ ನಿತ ಬ್ಲಾಗ್ ಇಷ್ಟ ಆದಿಪ್ಪುಂದು ಎನ್ನೊಂದುಲೆ ಇಷ್ಟ ಆಂಡ ಅಲ್ಪನೆ ಲೈಕ್ ಬಟನ್ ಉಂಡತೆ ಅವನ್ ಕ್ಲಿಕ್ ಮನ್ಪಲೆ ಮರ ಪೊರ್ಚಿ ಕುಡೋರೆ ಬನ್ನೊಂದುಲೆ ಮರ ಪೊರ್ಚಿ ಏರ್ ಮಾತ ವಿಡಿಯೋ ತಗೊಂದಿಲ್ಲ ರಾತ್ರಿ ಪ್ರತಿ ಒರಿಲ ಅಲ್ಪ ಲೈಕ್ ಬಟನ್ ಅನ್ನು ಕ್ಲಿಕ್ ಮಂತದ್ದು ನಮಕ್ ಸಪೋರ್ಟ್ ಮನ್ಪಲೆ ಬನ್ನೊಂದು ಇಡೇ ನಿತ ಬ್ಲಾಗ್ ಮುಗಿತೊಂದುಲೆ ಮಾತಾಡಿಲ್ಲ ಬಾಯ್.